انت جار من تولي شو كل جار ಚರ್ಮುರಿ ಮಿಕ್ಸ್ ಮಾಡ್ತೀನಿ ಮಲ್ಪಗ ಸ್ಮೆಲ್ ಬರೋದು ಮಾತ್ರ ಇರ್ತೀನಿ ತಿನ್ಕೊಂಡು ಸಾಸ್ ಪಾಟ್ರಿ ಎಂದು ini positif aja nama. Ini min tulut untuk palai min pantir, telgala pantir. English itu queen fish pantir, queen fish. Ini mata lencawan dulu nak untuk capek pantir. Engkau ini maltondulla, ya lah mal pandai video. Engkau already itu taste tu tamal tu, aja ada video maltondulla. Na start mal pakai video, tule video continue tule engan video nu skip mal pachi. Okay, start mal pakai. ಕರ್ಲು ಮಾತ್ರ ತೆಪ್ಪರೆ ಕರ್ಲು ಮಾತ್ರ ಕೂಡ ಕ್ಲೀನ್ ಮಾಡ್ತದ್ದು ವಾಶ್ ಮಾಡ್ತದ್ದು ತೂ ರೆಡಿ ಅವನು ಲೈಕ್ ಪಾಡು ದಾಯ ಪನ್ನಕಂದು ರೆಸಿಪಿನ ಹಾಕ್ಲು ಮಲ್ತದ್ದು ಗಿಡ ಮಲ್ತಂದಲ್ಲ ಮಲ್ತದ್ದು ಟೇಸ್ಟ್ ತೂತ ಮೀನು ಬಿತ್ತಂದಲ್ಲ ಸುಕ್ಕ ಹೊಡು ಲಂಚ ಸುಕ್ಕ ಹೊಡು ಅಪ್ಪ ಚೋಲಿ ಪೂರ ಚೋಕು ಜಾರು ಲೆಪ್ಪನದು ಬರ್ತಾರೆ ಯಾಕಂದ್ರೆ ವೀಡಿಯೋಲಿ ಇಂಚಿನಿ ಏನ ಮಲ್ಪನೆ इथे नीट चोली जारवा इथे जार ఉంది चोली चोकुड जार चोली जार ఉంది चोली నేను దగాయిదు నేను ఇచ్చే వెచ్చో పత్తార్ లాయదు నేను పూరి పూరి అంటే కరి గాలాబిచి మాస ఎత్తుకు పోలు పాడుందా satu kali palai min panpiru telgu min panpiru picture pattar lagi
ಎಷ್ಟೋ ಕಾಯ್ದಂತಲೇ ಮೀನು. ಖತರ್ನಾಕ್ ರೆಸಿಪಿ. ತೆಲುಗು ಮೀನು ಖತರ್ನಾಕ್ ರೆಸಿಪಿ. ಈಗ ನಾನು ಅನ್ವೇಷಣೆ ಹೊಸತ್ತು ಅನ್ವೇಷಣೆ ಅಲ್ಲಿ ಟೇಸ್ಟ್ ಊತ ಈಗ ಮಾಡ್ಕೊಂಡು ಫುಲ್ಲು ಪೂರ ಅಂಚೆ ಅಂತ ಇದ್ದಾರೆ ಅಲ್ಲಿ ಮಾಸ ಮಾತ್ರ ತೆಪ್ಪಾರೆ ಸ್ಕಿನ್ ತಲೆ ಚೋಲ್ ಜಾರ್ ಇಶೋಕ್ ಜಾರ್ ಕಾಯ್ತಾ ಇಕ್ಕ ಅಜ್ಜಿ ಬಜ್ಜಿ ಪುನ ಚೋಲ್ ಜಾರ್ ಬಂಗಾವು ನೀ ಕೆಲವು ಐಟಮ್ ಪೂರ ಪಾಡ್ರೆ ಉಂಟು ಕೂಡ ಅಂತಂದ್ರೆ ಕರಿ ಪುಂದ ಆಲಾಬುಜು ಕರಿ ಆಲಾಬುಜು ಗೋಪಾಡ್ರೆ ಕೂಡ ಸಾಸು ಹೋಗ್ತಾರೆ ಆಯ್ತಾ ಗೊತ್ತಿಚ್ಚು ಐಟಮ್ ಪಾಡ್ರೆ ಕೂಡ God. ವಾ 5 ಸ್ಟಾರ್ ಹೋಟೆಲ್ ದಿಕ್ಕು ಇಂಚಿನ ಪೂರ ಚೋಲಿ ಮಾಸ ಖಾಲಿ ಮಾಸ ಮುಳ್ಳು ಬಾಡ್ರಜ್ಜಿ ಖಾಲಿ ಮಾಸ ಬಾಡ್ರೆ ಕಾಯ್ತು ನಾನೇ ಆಯ್ತು ಒಂಜಿ ಟೇಸ್ಟ್ ಚೇಂಜ್ ಆಯ್ತು ಈಗ ನಮ್ಮ ಕಜಿಪುಗ್ಲ ಫ್ರೈ ಮಾಡ್ಕೊಂಡು ಚೂರು ಚಪ್ಪೆ ಆಯ್ತು ಮೀನು ಇಂಚೆ ಮಲ್ತು ಬಾರಿ ಬಿಸಿ ಆಯ್ತು ಚೂರು ಬಂಗೊಂಡು ತೋಲಿದು ಲೆಪ್ಪರ ಮಾಸ ವೇಸ್ಟ್ ಲೆಕ್ಕರನ್ನು ಕೂಡ ತಿನ್ನೋಳಿ ತಿನ್ಪಿನಾಗಲಿ ಮಲ್ಲ ಮಾಸ ಪ್ರಯತ್ನ ಚೂರು ಇಲ್ಲಿಯ ಪೊಡಿ ಮಲ್ಪಡುವೇನು ಇಲ್ಲಿಯ ಮೀನು ಕರೆಕ್ಟ್ ಕಾಯ್ದನು ಮಾತ್ರ ಕಾಯನ ತೂದು ಕಾಯನ ಮೀನು ಈಗ 4 ಮೀನಿಗೆ ಬೋಟಿನ ಹಾಕಿ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಎಡೆಮಿಂಚಿ ಅಂತ ಎಡೆಮಿಂಚಿದ ಪೊಡಿ ಬೊಕ್ಕ ಒಂಚೂರು ಉಪ್ಪು ಬಾರ್ದ ಮೀನು ತಕ್ಕಂತ ಸಾಸ್ ಪಾಡಿ ಮಿಕ್ಸ್ ಮಾಡ್ತಾರೆ ಪಾಡೋದಿಲ್ಲ ಮಿಕ್ಸ್ ಮಾಡ್ಬೇಕ ಚಾರ್ಮುರಿ ಮಿಕ್ಸ್ ಮಾಡ್ತೀನಿ ಮಲ್ಪಗ ಸ್ಮೆಲ್ ಬರೋದು ಮಾತ್ರ ಇರ್ತೀನಿ ತಿನ್ಕೊಂಡು ಸಾಸ್ ಪಾಟ್ರೆಂದು ಫಸ್ಟ್ ಪೂರ ಅವರು ಮಿಕ್ಸ್ ಮಾಡ್ತಂಗ ಈಗ ಒಂದು ವೀಡಿಯೋ ಎಲ್ಲ ಪಡ್ಡೆ ಅಲ್ಪೊಂದಿತ್ತ ಈ ಪಡ್ಡೆ ಅಲ್ಪ ಕಡಲು ಮಲ್ಲ ಬಟ್ ಗಾಳಿ ಬಂದು ಪಾತ್ರೆ ಕೇಳಿ ಲಾಸ್ಟ್ ಟೈಮ್ ನಮ್ಮ ಫಿಶ್ ತಂದೂರಿ ಕಡಲ್ ಬಂದು ಬಾರಿ ಮಸ್ತೆನ ತೂದು ಅಡ್ಡೆ ಕಮೆಂಟ್ ಮಲ್ದಿರಿ ಮಿಕ್ಸ್ ಆಂಡು ಸಾಸ್ ಪಾಡೋದಿಲ್ಲ ಸಾಸ್ ತೂದು ಪಾಡೋಣ ಅಂಡು ರುಚಿ ಮಾಡ್ತದೆ ಪಾಡೋಣ ಮತ್ತೆ ಪೊರ್ಲು ಬರ್ತದೆ वार 5 स्टार होटेल दिक्कुछ बिल्कुल दिक्कुछ मात्र इंच ನಮ್ಮ ತೂದು ಹೊಲ ಕೂಡ ಕೊಡಕಿಲ್ಲ ನಮ್ಮ ಪಡ್ಡಯದ ಲಾಸ್ಟ್ ಟೈಮ್ ಉಪ್ಪು ಮುಂಚಿ ಬೂತಾಯಿ ಬಂಗುಡೆ ಮತ್ತೆ ಇನ್ನು ವಿಡಿಯೋ ಐತೆ ಮುಟ್ಟೆ ಏರ ಸದ್ಯ ಮಲ್ತು ಪರಿಜ್ಜಿ ಏಕಲೆ ಟೇಸ್ಟ್ ಉದು ಮಲ್ತೊಂದಿಲ್ಲ ವಿಡಿಯೋ ಓಕೆ ಟೇಸ್ಟ್ ಉಪ್ಪ ನಮ್ಮ ಫಸ್ಟ್ ಟೈಮ್ ಟೇಸ್ಟ್ ಉಪ್ಪು ನಾವು ದಕ್ಕುನ ಕ್ರಮ ಉಂಟು ದಕ್ಕುಗ ನಮ್ಮ ಟೇಸ್ಟ್
ಹೌದು ಚಂದ ಐತಿ ಚಂದ ಇಂಚ ಹಾಂ ತುಪ್ಪಲ್ಲ ಚಂದ ಚಂಬುರಿ ಬೇರೆ ಟೇಸ್ಟ್ ಭಾಳ ಶಕ್ತಿ ಟೇಸ್ಟ್ ನೆಕ್ಸ್ಟ್ ಲೆವೆಲ್ ಒಂಚೂರು ಉಪ್ಪು ಕಮ್ಮಿ ಆದ ಸರಿ ಆದ ಪೂರ ಚೂರು ಉಪ್ಪು ಕಮ್ಮಿ ಆದ ಹೌದಾ ಅಂತ ಉಪ್ಪು ಅದ ಒಂಚೂರು ಪಣ ಸೂಪರ್ ತಿಂತಾನೆ ಟೇಸ್ಟ್ ಫಸ್ಟ್ ಟೈಮ್ ಅದ ಹಾಂ ನ್ಯೂ ರೆಸಿಪಿ ಚರ್ಮುರಿ ಲೆಕ್ಕ ಇಜ್ಜ ಸೂಪರ್ ಯಾಪ ತಿಂತಾನೆ ಈ ಟೇಸ್ಟ್ ನಿಜದ ಬನ್ನಿ ಉಪ್ಪು ಒಂಚೂರು ಬಣ್ಣ ಎಂಚಾತೇನೆ ಪ್ಲೇಟ್ಗಳು ವಿಡಿಯೋ ಲೈಕ್ ಅಂಡ್ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅವು ಗಂಟೆ ಉಂಟು ಬೆಳಿಟ್ಟು ಗಂಟೆ ಒಟ್ಟು ಬೆಲ್ಲ ಐಕನ್ ಒತ್ತಲೆ ಇಂಚಿನ ನಾನು ತುಂಬ ಸಪೋರ್ಟ್ ಮಾಡ್ಕೊಳ್ಳಿ ನಾನು ತುಂಬ ಎಂಗಳು ಕೆಲವರು ಮಲ್ಪಂದು ವಿಡಿಯೋ ಮಲ್ತುಂಬ ಸರ್ಚ್ ಮಾಡ್ತಿದ್ರು ಥ್ಯಾಂಕ್ ಯು ಮಾತಿರಲ್ಲ ಥ್ಯಾಂಕ್ ಯು